ನಮಸ್ಕಾರ ಮಾತೆರೆಗ್ಲ ಇನ್ನೊಂಜಿ ರಜೆ ತಿಕ್ಕಂಡು ರಜೆ ತುಕ ದಾದ ಮಲ್ಪಗ ಬಂದೇನಾಗ ಇಂಕೊಂಜಿ ಲೊಕೇಶನ್ದ ಗೊತ್ತಾಂಡು ಅವೇ ಗೋವರ್ಧನ ಟ್ರಸ್ಟ್ ನೀಲಾವರ ಅಂಚ ಎಂಗಳು ಸೀದಾ ಲಕ್ಕೊಂದಿಂಚಿ ಬತ್ತೀನಿ ಗೋವರ್ಧನ ಅಂಚಿ ಮುಲ್ಪ ಎಂಚೊಂಡು ಗೊತ್ತಿಜ್ಜಿ ಬಲೆ ತೂಕ ಉಡುಪಿಡ್ದು ನೀಲವರಗ ಪೋನಾಗ ಈ ಒಂಜಿ ಗೋಶಾಲೆ ತಿಕ್ಕೊಂಡು ಮುಲ್ಪ ಸಾರೊಡ್ಲ ಜಾಸ್ತಿ ಪೆತ್ತ ಕೈ ಕಂಜಿಲೆಲ್ಲ ಬಂದು ಪಂತೇರು ಅಂಚ ಎಂಕುಲ ತೂಕ ಬಂದು ಬರ್ತೀನಿ ಅಂದು ಪನಿಲಕನೆ ಮಸ್ತ್ ಪೆತ್ತೋಲು ಕೈ ಕಂಜಿಲು ಕೂಡ ಉಲ್ಲ ಮುಲ್ಪ ಮುಲ್ಪ ಗೋಶಾಲ ಮಾತ್ರ ಅನಂತಪುರ ಟೊಪ್ಪು ನಂಚ ನೀರ್ದ ನಡುಟು ಒಂಜಿ ದೇವಸ್ಥಾನಲ ಉಂಡು. ಈ ದೇವಸ್ಥಾನದ ಪುದರ್ ಕಾಳಿಂಗ ಮರ್ದನ ಶ್ರೀಕೃಷ್ಣ ಮಂದಿರ. ಮುಲ್ಪ ಗೋಶಾಲೆ ಇತ್ತದೊಂಜಿ 20 ವರ್ಷದ ಮಿತ್ತ ಅಂಡ ದೇವಸ್ಥಾನ ಅದೊಂಜಿ 10 ವರ್ಷ ಮುಟ ಅವನ್ ಬರ್ತಂಡು. ದೇವಸ್ಥಾನಲ ತೂಯರ ಮಸ್ತ್ ಸಿಂಪಲ್ ಅದು ಮಸ್ತ್ ಪೊರ್ಲಾದು ಉಂಡು. ಮುಲ್ಪ ಪೆತ್ತ ಕೈಕಂಜುಲ್ದೊಟ್ಟಿಗೆ ಒಟ್ಟು ಇತ್ತಂಡ ಪೊರ್ತು ಪೋಪಿನ ಗೊತ್ತೇ ಆಪುಜಿ. ಮುಲ್ಪ ಕುಲ್ಲಂಡ ಮಸ್ತ್ ನೆಮ್ಮದಿ ಆಪುಂಡು ದಯಪಂಡ ಜಂಜಾಟದ ಲೈಫ್ ಬುಡ್ದು ಇಂಚಿಂದ ಪ್ಲೇಸ್ ಟೈಮ್ ಸ್ಪೆಂಡ್ ಮಾಡ್ತಿನಾಗ ಒಂಜಿ ಮನಸ್ಸಿಗೆ ಆಪಿನ ಖುಷಿಯೇ ಬೇತೆ. ಮುಲ್ಪ ಈಕೆದು ದುಂಬೆ ಇಜ್ಜಾಣ್ ಪನ್ಪೆರ್ ದುಂಬು ಗೋಶಾಲೆ ಉಪ್ಪುನಾಗ ದೊಂಬುದ ಟೈಮ್ ನೀರಿಗೆ ಬಂಗ ಆಪುನಿರ್ದವರ ಈ ಒಂಜಿ ಎಲ್ಲಿಯಕೆದು ಮಲ್ಪೇರು ಐತ ನಡುಟ್ ಒಂಜಿ ದೇವಸ್ಥಾನಲ ಕಟ್ಟಿಯರ್ ಪರಂಪುನ ಪಾತೆರ್ಲ ಉಂಡು. ದೇವಸ್ಥಾನದ ಸುತ್ತಲೂ ಕೆಲವು ಬನತಂಚಿಂದ ಜಾಗೆಲ್ಲ ಉಂಡು. ಮಸ್ತ್ ಶಾಂತವಾದ ಒವ್ವೇ ಗಾಡಿದಾವಡ್ ವೆಹಿಕಲ್ದ ಸೌಂಡ್ ಇಜ್ಜಂದೆ ಉಪ್ಪುನಂಚಿಂದ ಪ್ಲೇಸ್ ಈ ದೇವಸ್ಥಾನ ಬೊಕ ಗೋಶಾಲೆ ಉಂಡು. ಜೀವನಡು ವರಂಡಲ ಈ ಟೆಂಪಲ್ ಬೊಕ ಗೋಶಾಲೆನ ವಿಸಿಟ್ ಮನ್ಪೊಡು. ಪೆತ್ತ ಸಾಂಕರ್ನೆ ಬಂಗ ಪನ್ಪುನ ಇತ್ತದ ಕಾಲಡ್ ಮುಲ್ಪ ಸಾರುರ್ದು ಮಿತ್ತು ಪೆತ್ತಲೆನ್ ಸಾಂಕದ್ ಐಕ್ ಬೋಡಾಯಿನಂಚಿಂದ ವ್ಯವಸ್ಥೆ ಮಲ್ತದ್ ಐತ ರಕ್ಷಣೆ ಮಲ್ತೊಂದುಲ್ಲೆರ್. ಸೊ ಇಂದೆಕ್ ವರಾಂಡಲ ವಿಸಿಟ್ ಮಂತದ್ ಅಕ್ಲೆಗ್ ಒಂಜಿ ಸಪೋರ್ಟ್ ಕೊರ್ಕ. ನನ ತಿಂಚಿಂದ ವಿಶೇಷ ಜಾಗಲೆನ್ ತೂಯರೆ ತುಳುನಾಡ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಈ ವಿಡಿಯೋನು ಶೇರ್ ಮನ್ಪುಲೆ.